ಬಂದೆಯ ಬಾಳಿನ ಬೆಳಕಾಗಿ, ಬಂದೆಯ ಪ್ರೇಮದ ಸಿರಿಯಾಗಿ, ನನಗಾಗಿ ನನ್ನ ಜೊತೆಯಾಗಿ, ನನಗಾಗಿ ನನ್ನ ಜೊತೆಯಾಗಿ. ಸ್ನೇಹದ ಮಾತಿನಿಂದ ಪ್ರೀತಿಯ ಜೇನಿಂದ ತುಂಬುತ್ತಾನಂದ. ಬಂದೆಯ ಬಾಳಿನ ಬೆಳಕಾಗಿ, ಬಂದೆಯ ಪ್ರೇಮದ ಸಿರಿಯಾಗಿ, ನನಗಾಗಿ ನನ್ನ ಜೊತೆಯಾಗಿ, ನನಗಾಗಿ ನನ್ನ ಜೊತೆಯಾಗಿ. ತಾವರೆ ಮೊಗ್ಗೊಂದು ಸೂರ್ಯನ ಕಂಡಾಗ ಅರಳಿ ನಗುವ ಹಾಗೆ, ಈ ಮಗವೇಕೋ ಕಾಣೆ ಹೂವಾಯಿದೀಗ. ಕತ್ತಲು ಎಲ್ಲೆಲ್ಲೂ ಮುತ್ತಲು ಭಯದಲ್ಲಿ ಹೂವಾಡುತ್ತಿರಲು, ಈ ನಿನ್ನ ಕಣ್ಣ ಕಾಂತಿ ಹೊಸ ಜೀವ ತಂದಿತು. ಜಾಣೆ ನುಡಿಗಳೋ ವೀಣೆ ಸ್ವರಗಳೋ ಕಾಣೆನು ಪ್ರೇಯಸಿ ನಾನು, ಕಾಣೆನು ಪ್ರೇಯಸಿ ನಾನು. ಬಂದೆಯ ಬಾಳಿನ ಬೆಳಕಾಗಿ, ಬಂದೆಯ ಪ್ರೇಮದ ಸಿರಿಯಾಗಿ, ನನಗಾಗಿ ನನ್ನ ಜೊತೆಯಾಗಿ, ನನಗಾಗಿ ನನ್ನ ಜೊತೆಯಾಗಿ. ಸ್ನೇಹದ ಮಾತಿನಿಂದ ಪ್ರೀತಿಯ ಜೇನಿಂದ ತುಂಬುತ್ತಾನಂದ. ಬಂದೆಯ ಬಾಳಿನ ಬೆಳಕಾಗಿ, ಬಂದೆಯ ಪ್ರೇಮದ ಸಿರಿಯಾಗಿ, ನನಗಾಗಿ ನನ್ನ ಜೊತೆಯಾಗಿ, ನನಗಾಗಿ ನನ್ನ ಜೊತೆಯಾಗಿ. ಹಾಯ್, ಹಲೋ, ನಮಸ್ತೆ ಆಂಡ್ ನಮಸ್ಕಾರ. ಇಂಚ 3, 2, 1 ಬಂದ್ರಿ ಅಪಗನಿಕಲ ಜೋರಾಯಿನ ಚಿನ್ನ ಬರೋಡು. ನಮಸ್ಕಾರ. 3, 2, 1 ಹಾಯ್, ಹಲೋ, ನಮಸ್ತೆ, ನಮಸ್ಕಾರ. ಒಂದೊಂದು ಪರಕ್ಕೆ ಸಣ್ಣ ಐನಾತೆ ಸೊ ಬೈದಿನಚಿನ ಮಾತೆರೆಗ್ಲ 25ನೇ ಮದಿಮೆದ ಈ ಒಂಜಿ ವರ್ಷದ ಸಂಭ್ರಮಾಚರಣೆ ಮನ್ಪೊಂದು ಪುನಚಿನ ರಘು ಬೊಕ್ಕ ಕೃಷ್ಣವೇಣಿ ಜಗನ್ನಾಥ ಬೊಕ್ಕ ಗೀತಾ ಮೊಕಲ್ನ ಒಂಜಿ ಮದ್ಮೆದ 25th ವೆಡ್ಡಿಂಗ್ ಆನಿವರ್ಸರಿಗೆ ಬೈದಿನಚಿನ ಮಾತೆರೆಲ್ಲ ಮೋಕಿಡ್ ಎದುಕೊಂಡೊಂದು ದಾದಾಂದಿಗೆ ಎಂಡ ಬರಿ ಪೊರ್ಲುದ ಕಾರ್ಯಕ್ರಮ ಆಯೋಜನೆ ಮಂದಿರ ದಾಗ ಮಂದಿರ ಅಂದಿಗೆ ಎಂಡ ನಿಕ್ಲೆ ಒಂಚೂರು ಮನೋರಂಜನೆ ದಿಕ್ಕೊಡುವ ಅನ್ಪಿನಂಚಿನ ಉದ್ದೇಶ ದಿಯೊಂದು ಬರಿ ಪೊರ್ಲುದ ಕಾರ್ಯಕ್ರಮ ಆಯೋಜನೆ ಮಂದಿರ ಇದು ದಾದಾಂದು ಪಂಡ ಗೊಬ್ಬರ ಒಂಚೂರುಂಡು ಗೇಮ್ಸ್ ಗೊತ್ತುಂಡದೆ ಅವಲಿ ಅಕ್ಕನಕಲ್ ಮಂಡೆ ಕೈಕಿರ್ಮೊಂದುಲ್ಲೇರು ದಾದವನ್ ಪುನ್ ಮಾರ ಇತ್ತೇನೆ ಗೇಮ್ ಶುರು ಮನ್ಪೋನ ಅದು ಗೇಮ್ಸ್ ಇತ್ತ ಸುರುಕು ಮನ್ಪೆರ ಉಂಡು ಎಡ್ದುಂಬು ಪುಟಾಣಿ ಜೋಕುಲು ವೇದಿಕೆದ ಮಿತ್ತು ಬರೋಡು ಬಂದಾಗ ಏನೊಂದುಲ್ಲ ಒಂಜಿ 5 ಜನ ಪೋಟಿಗೆನ ವೇದಿಕೆದ ಮಿತ್ತು ಬರ ಪೋಟಿಗೆನ ಸೊ ಒಂಜಿ 5 ಜನ ಜೋಕುಲು ದೇದಿದೆ ವೇದಿಕೆದ ಮಿತ್ತು ಬರೋಡು ಬಂದಾಗ ಏನೊಂದುಲ್ಲ ಇಶಿಕಾ ವೈಶ್ವಿ ವೈಶ್ವಿ ಯದ್ವಿಕ್ ಇಂಚ ಯದ್ವಿಕ್ ಗಾನ್ ಪ್ರಣವಿ ಪ್ರಣವಿ ತೃಪ್ತಿ ತೃಪ್ತಿ ಸಾನ್ವಿಕ್ ಸಾನ್ವಿಕ್ ಧೃತಿ ಧೃತಿ ಸೊ ಇದು ಗೇಮ್ ದಾದ ಅಂದಕ್ಕೆ ಎಂಡ ನಿಕ್ಲೆ ಚಾಕ್ಲೇಟ್ ಪಂಡ ಬಾರಿ ಇಷ್ಟ ಅಂದ ಅಂದ ಅಂದಿಗೆ ಅಂದದ ಸೊ ಇದು ದಾದ ಅಂದಿಗೆ ಎಂಡ ನಿಕ್ಲ ಕೈಗೆ ಚಾಕ್ಲೇಟ್ಸ್ ಗೋರೊಂದುಲ್ಲ ಆಂಡ ವಿಷಯ ಒಂಜಿ ಪಂಡ್ರಂಡು ಚಾಕ್ಲೇಟ್ ತಿನ್ರ ಇಜ್ಜಿ ಅವ ತಿನ್ರ ಬಕ್ಕ ಬಂದ ಅಪಗ ತಿಂಡ ಡನ್ ಸೊ ಇದು ಒಂಜೊಂಜಿ ಚಾಕ್ಲೇಟ್ ಗೋರೊಂದುಲ್ಲ ಕಿಸೆಟ್ ದಿವರ್ಚಿ ಕೈಟ ಪತ್ತೊಂದೆ ಅವೇ ನಲ್ಲೇ ತುಳ್ಳೇರಿ ರೆಡ್ ಉಳ್ಳೇರೆ ಸುತ್ತೆ ಎನ್ಮ ಜನತ ಕೈಟ್ ಚಾಕ್ಲೇಟ್ಸ್ ಉಂಡು ಸೊ ಗೇಮ್ ದಾದ ಅಂದು ಪಂಡ ಅದೃಷ್ಟ ಏರೆಗುಂಡ ಅಂದು ಪಂಡ್ರೆ ತುಯ್ಯರ ಆಚೆ ಅವ ಅದೃಷ್ಟ ದಾದ ಅಂದ ಎಂಡ ಎಂಡ ನನೊಂಚಿ ಬಾಕ್ಸ್ ಉಂಡು ಸೊ ದೊಡ್ಡ ದೆತ್ತೆರು ಒಂದು ಕೆಂಡ ಹ್ಯಾಪಿ ಡೆಂಟ್ ಇರ್ ನಿರ್ನ ಕೈಟುಂಡ ಸೊ ಇರ್ನ ಪುದರ್ದಾದ ಬನ್ನೀರಿ ಈ ಶಿಕ್ಕಾಗ ಒಂಜಿ ಜೋರಾಯಿನ ಚಿನ್ನ ಕೈ ಚಾಪಳ್ಳೆ ಗೊರಡು ಆರ ಔಟ್ ಆತೀರ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ನನ್ನ ತುಂಬುದ ಏರಂದಿಗೆ ಪರ ಬಂಡ ಮೂಲೊಂಜಿ
ചോക്ലേറ്റ് പ്ലീസ്. എക്ലേർസ് ഇറങ്ങായിട്ടുണ്ടു ಇರ್ನಾಗೈಟುಂಡ ಮಲ್ಲೇಜ್ ನನಗೆ ಕಿಸ ಹಿಡಿದಿಲ್ಲ ಅವೇ ಇರ್ನ ಪುದಾರು ಸೊ ಗಹನ ಔಟ್ ಆದಿರು ಅರೆಗ್ಲ ಒಂಜಿ ಜೋರಾನೆ ಚಿನ್ನ ಕೈಶಾಪಳ್ಳಿ ಬರೋಡ್ ನಿಕಲ್ ನಾನು ತಿಯಾಸ್ ಸೊ ಇರ್ತವಲೆ ಬಲೆ ನೆಕ್ಸ್ಟ್ ಗೇಮ್ ಉಂಡ ಅವೇ ಇರ್ ಔಟ್ ಆತಾರೆ ಆಮೇಲೆ ಬಲೆ ಓಕೆ ಸೊ ನಾನೊಂಜಿ ಮೂಲೊಂಜಿ ಎಲ್ಲಿಯ ಪುಟಾನಿಲ್ಲಲ್ಲ ಒಂದು ಚಾಕ್ಲೇಟ್ ದೆಪ್ಪಲಮ್ಮ ಹಾಲ್ಸಾ ಓಕೆ ಹಾಲ್ಸಾ ಶೇ ಔಟ್ ಆಯ್ನ ಇರ್ತೇನೆ ಕಾತೊಂದಿತ್ತದ ಲಾಸ್ಟ್ ಮಟ್ಟ ಒರಿವೆ ಅಂದು ಪುದರ್ ಇರ್ನ ಪುದರ್ ಹಾಲ್ಸ್ ಹತ್ತಿ ಇರ್ನ ಪುದರ್ ಪ್ರಣವಿ ಓಕೆ ಪ್ರಣವಿ ಔಟ್ ಆಗ್ತೀರ ಅರೆಗ್ಲ ಒಂಜಿ ಜೋರಾಣಿಚಿನ ಕೈಶಾಪಳ್ಳಿ ಬರೋಡ ಆಮೇಲೆ ಸೊ ಇರ್ತಿರ್ತದೆ ಎಸ್ ಸೊ ಮುಲ್ಪುಂಜಿ ಚಾಕ್ಲೇಟ್ ತೆಪ್ಪಳು ಮೆಂಟೋಸ್ ಇರ್ನ ಕೈಟುಂಡ ಎಸ್ ಇರ್ನ ಪುದರ್ ಅದಿತ್ ಔಟ್ ಆಗ್ತೀರಿ ಕೈಶಾಪಳ್ಳಿ ಒಂಚೂರು ಬರಂದು ಉಪ್ಪಾಡು ನಿಖಿಲ್ನ ಅದೃಷ್ಟ ನಿಖಿಲ್ನ ಕೈಟುಂಡು ಸೊ ಅಖಿಲ್ನ ಅದೃಷ್ಟ ನಿಖಿಲ್ ಚೇಂಜ್ ಮಾಡ್ಕೊಡಾತೆ ಓಕೆನಾ ಸೊ ನನಂಜಿ ಚಾಕ್ಲೇಟ್ ಕಾಫಿ ಸ್ಟಾ ಓ ಇರ್ನ ಕೈಟುಂಡ ಇರ್ನ ಪುದರ್ ಇಂಚ ಸೊ ಎದ್ವಿಗ್ ಔಟ್ ಆದೇರು ಅರೆಗ್ಲ ಒಂಜಿ ಜೋರಾನ ಚಿನ್ನ ಕೈಶಾಪಳ್ಳಿ ಬರಡ ಅಂಡ್ ಮುಲ್ತೊಂದು ಚಾಕ್ಲೇಟ್ ಕ್ಯಾಂಡಿ ಮ್ಯಾನ್ ಸೊ ಕ್ಯಾಂಡಿ ಮ್ಯಾನ್ ಇರ್ನ ಕೈಟುಂಡು ಇರ್ಲ ಊಟ ನಿಕಲ್ಲ ಕ್ವಶನ್ ಬೊಚ್ಚಿ ಬಂದ ಇಂಚ ಅನ್ಪುನ ನಿಕಲ್ ಔಟ್ ಆಪಿನ ತೃತೀಯ ಆರ್ ಔಟ್ ಮಂತಿನ ಓಕೆ ಸೊ ಅರೆಗ್ಲ ಒಂಜಿ ಜೋರ ನೆಂಚಿನ ಕೈಶಾಪಳ್ಳಿ ಗೊರ್ಲೆ ಸೊ ಇತ್ತ ಮೂಜಿ ಜನ ಒಲ್ಲೇರು ಎಂಡಲ್ ಒಪ್ಪುನ ಮುಜೆ ಚಾಕ್ಲೇಟ್ ಅಂದ ಸೊ ಇತ್ತ ಏರ್ ಔಟ್ ಆಪೇರು ಬಂದು ತೂಕ ಸೊ ವಿಕ್ಸ್ ಇರ್ನ ಕೈಟುಂಡ ಜ್ವರ ಶೀತ ದೊಂಡ ಬೇನ ದಾಲುಂಡ ಇಜ್ಜತೆ ಇರ್ನ ಪುದರ್ ಇಂಚ ಸಾನ್ವಿಕ್ ಸೊ ಜೋರ ನೆಚ್ಚಿನ ಅರೆಗ್ಲ ಒಂಜಿ ಕೈಶಾಪಳ್ಳಿ ಗೊರ್ಲೆ ಕೈಶಾಪಳ್ಳಿಗೆ ಏನ್ರ ಇದ್ದಿ GST ಅಂತ ಕಟ್ಟುಜಾರೆ ಕೈಶಾಪಳ್ಳಿ ಗೊರ್ನೆ ಹಿಡಿದ ಹಾಲು ಹಾಪುಜಾದೆ ಸೊ ಮೂಲೊಂಜಿ ಚಾಕ್ಲೇಟ್ ಕಚ್ಚಾ ಮ್ಯಾಂಗೋ ಇರ್ನ ಕೈಟುಂಡ ತೋಜಾವ್ ಜೇರಾರ್ ಚಾಕ್ಲೇಟ್ ಉಂಡ ಇರ್ನ ಕೈಟ್ ಕಚ್ಚಾ ಮ್ಯಾಂಗೋ ಉಂಡ ಸೊ ಇರ್ನ ಪುದರ್ದದೆ ವೈಶ್ವಿಗ್ ಒಂದ್ ಜೋರ ನೆಚ್ಚಿನ ಕೈಶಾಪಳ್ಳಿ ಗೊರ್ಲೆ ಔಟ್ ಆದೆ ರಂಜನ ವಿನ್ನರ್ ಏರ್ ఏంచా చూడు జోరాదా ఇంచా దాల కేనంది జీర్ల జోర్ పన్ల జోరు ತೃಪ್ತಿ ఓకే తృప్తి వర జోరాದ పన్కన విన్నర్ యారు సో తృప్తి విన్నర్ ఆದಿరు ಸ್ವರ್ಗ ಬಹುಮಾನನ ಕಂತು ಕೊರೋಡು ಬಂದು ವಾಸನೆ ಓಲೇರಾ ಎಸ್ ದೇದಿದ ವೇದಿಕೆದ ಮಿತ್ರ ಬರೋದು ಇವಂಜಿ ಎಲ್ಲಿ ಬಹುಮಾನನು ಬೇರೆ ಕೊರೋಡ್ ಬಂದಕ್ಕೆ ಅನ್ನೋದಿಲ್ಲ ಸೊ ಐದೊಟ್ಟಿಗೆ ನಿಖಿಲ್ನ ಕೈಶಾಪಳ್ಳಿ ಕಮ್ಮಿ ಯಾರ ಬಲ್ಲಿ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಅಂದದ ಸುರುಗೊಂಚೂರು ಜೋಕ್ಲೆ ಗೊಬ್ಬು ಸೊ ನೆಕ್ಸ್ಟ್ ಗೊಬ್ಬು ಏರಗಂದು ಕೇಂಡ ಮುಲುಪ್ಪು ನಂಚಿನ ಮಾತೆರಗ್ಲ ಒಂಜಿ ಮಲ್ಲ ಗೊಬ್ಬು ದಾದ ಅಂದ ಕೇಂಡ ಯಾನೊಂಜಿ ಐಟಮ್ ಪನ್ಪ ಸೊ ಆ ಐಟಮ್ ನಿಕ್ಲೆ ಗೊತ್ತೇ ಉಪ್ಪು ಯಾನೊಂಜಿ ಐಟಮ್ ಪನ್ಪ ಆ ಐಟಮ್ ನಿಕ್ಲೆ ಗೊತ್ತೇ ಉಂಡು ಸೊ ಐಟಮ್ ದಾದ ಅಂದ ಕೇಂಡ ಸಜ್ಜಿಗೆ ಓಕೆ ಐಟಮ್ ದಾದ ಅಂದ ಕೇಂಡ ಸಜ್ಜಿಗೆ ಇತ್ತೆ ನಿಖಿಲ್ ಪನೋಡು ಸಜ್ಜಿಗೇನು ಮನ್ಪು ನಿಂಚ ಅಂದ ಓಕೆ ಸಜ್ಜಿಗೆ ಮನ್ಪು ನಿಂಚ ಅಂದ ನಿಖಿಲ್ ಪನೋಡು ಐತ ಒಟ್ಟಿಗೆ ಒಂಜಿ ಕಂಡೀಷನ್ ಉಂಡು ಕಂಡೀಷನ್ ದಾದ ಅಂದ ಕೇಂಡ ಸಜ್ಜಿಗೆ ಮನ್ಪುನಾಗ ಬೊಕ್ಕ ಐಡ್ದು ಬೊಕ್ಕ ಆಂಡ್ ದೆನ್ ನೆಕ್ಸ್ಟ್ ಅಂದ್ ಬರ್ರೆ ಅಲ್ಲಿ ಓಕೆನಾ ಸಜ್ಜಿಗೆ ಮನ್ಪುನಾಗ ಬೊಕ್ಕ ನೆಕ್ಸ್ಟ್ ಆಂಡ್ ದೆನ್ ದಾಟ್ ಅವುರ ಬರ್ರೆಜ್ಜಿ ಓಕೆನಾ ಐತ ಒಟ್ಟಿಗೆ ಕಂಡೀಷನ್ ಕುಡಂಜಿ ಉಂಟು ದಾದ ಅಂದ ಕೇಂಡ ಸಜ್ಜಿಗೆ ಮನ್ಪುನಾಗ ಸುರುಕು ಬನಲದಿ ಎರೆಜ್ಜಿ ಒಂಜ ಗ್ಯಾಸ್ ಪೊತ್ತಾವಡು ಇಜಿನ ತೂ ಪೊತ್ತಾವಡು ಅಂದ ಬನಲದಿ ಇದು ಬನಲೆ ಪೊತ್ತಾವಡು ಅಂದ ಪನ್ರೆಜ್ಜಿ ಬಕ್ಕ ಓಕೆ ಸೊ ದ ಗೇಮ್ ಸ್ಟಾರ್ಟ್ ಮನ್ಪುಗ ಗೇಮ್ ಸ್ಟಾರ್ಟ್ ಮನ್ಪುನ್ ಏರೆಡ್ದು ಅಂದ ಕೇಂಡ ಪೊಂಜೋಲ್ ಹಿಡ್ದತ್ತೆ ಎಕ್ಸ್ಪೀರಿಯನ್ಸ್ ಓಕೆ ಸಜ್ಜಿಗೆ ಬನೋಡು ಸಜ್ಜಿಗೆ ಮನ್ಪು ನಿಂಚ ಅಂತ ಪನೋಡಿರು ಐತೊಟ್ಟಿಗೆ ಕಂಡೀಷನ್ ದಾದ ಅಂದ ಕೇಂಡ ಸಜ್ಜಿಗೆ ಮಲ್ಪೋಡು ಐಡ್ದು ಬೊಕ್ಕ ಅಂದ ಪಂಡ್ರೆ ಇಜ್ಜಿ ಅವೇ ಫಸ್ಟ್ಗೆ ಗ್ಯಾಸ್ ಪೊತ್ತಾವಡು ರಡ್ಡಿ ಅನ್ ಬಂದು ಕೊರತೆ ಫಸ್ಟ್ಗೆ ಗ್ಯಾಸ್ ಪೊತ್ತಾವೋಡು ಬನಲೆ ದಿಯೋಡು ಐಡ್ದು ಬೊಕ್ಕ ಪಂಡ್ರೆ ಇಜ್ಜಿ ಐಡ್ದು ಬೊಕ್ಕ ಇತ್ತೆ ಈರು ಪನ್ಲೆ ಆತೆ ಓಕೆ ಇರ್ನ ಪುದರ್ ಸೊ ಜಯಲಕ್ಷ್ಮಿ ಉಳ್ಳೇರು ಅಭ್ಯಾಸ ಮಾತು ಒಪ್ಪುಂಡು ಸೊ ಇದು ಸಜ್ಜಿಗೆ ಇಂಚ ಮನ್ಪುಣ ಅಂದು ಪನೋಡಾತೆ ನೀರ್ ಮೈತದ ತಾರ ಇಪ್ಪಿರೇದು ನೀರ್ ಹಾಜಿದಾಗ ಮುಚ್ಚಿದು ದೀದು ಆಂಡು ಸಜ್ಜಿಗೆ ಅಂಡ ದಾಸೆ ಮಿಜ್ಜಿ ಜೀರಿಗೆ ಇಜ್ಜಿ
ನೀರುಳ್ಳಿ ಇಜ್ಜಿ ಆಂಡದ ಅಡೆಗೆ ಸೊ ಆರ್ ಬಾರಿ ಪೊರ್ಲುಡು ಬಂಡೇರೆ ಅಂಡಲ ಒಂಚೂರು ಐಟಮ್ ಕಮ್ಮಿ ಅದು ಪಾರ್ ಅಂಚೆನೆ ಉಪ್ಪುಲ ಬಾಡುಜಾರೆ ಅರಿಗೆ BP ಮಿನಿಟ್ ಇಜ್ಜದೆ ಸೊ ಮೂಲೊಂಜಿ ಹಾಕವ್ಲೇರು ಪನ್ಬರದಮ್ಮ ಸಜ್ಜಿಗಾರಿಗೆ ಗೊತ್ತುನದು ಸಜ್ಜಿಗೆ ಮನ್ಪುನಾಗ ಬನಲೆ ದೀವೋಡು ರಡ್ನೆ ಎಣ್ಣೆ ಪಾಡೋಡು ರಡ್ನೆ ದಾಸ್ಮಿ ಪಾಡೋಡು ರಡ್ನೆ ಉರ್ದದ ಬೇಲೆ ಪಾಡೋಡು ರಡ್ನೆ ಕಡ್ಲೆದ ಬೇಲೆ ಪಾಡೋಡು ಬಕ್ಕ ನೀರುಳ್ಳಿ ಪಾಡ್ದು ಮುಂಚಿ ಪಾಡೋಡು ರಡ್ನೆ ಬೇವು ಸೊಪ್ಪು ಪಾಡೋಡು ರಡ್ನೆ ಬೆಚ್ಚ ನೀರು ದೀದು ಬೆಚ್ಚ ನೀರು ನೀದು ಪೊದುಪ್ಪೆರಜಿ ಬೆಚ್ಚ ನೀರು ಪಾಡೋಡು ಬೆಚ್ಚ ನೀರು ಸಜ್ಜಿಗೆ ಪಾಡೋಡು ರಡ್ನೆ ఆయన ಲಾಯ ಕಡೆ ನೀರು ಆಜಾದು ಅಂಚಾದನಾಗ ಸರಿಯಾಗ್ಬಿಡ್ತದೆ ಉಪ್ಪು ಬರಬಾರ್ದು ಆತೆ ಬಾರ್ದು ಫ್ರೈ ಮಂತಂದು ಪೋಡ ಗ್ಯಾಸ್ ಒತ್ತಾರಿಜ್ಜದೆ ರಡ್ಡು ಪೊಂಜೋಲು ಬಂಡೇರು ಒಂಜಿ ಆಂಜೋ ಬಂಡೇರು ಸೊ ಬೆಚ್ಚನೆ ಎತ್ತಿರ್ದ ಲಟ್ಟು ಚವನೀರು ಏರ್ಲು ಉಲ್ಲಾರ ಪಂದ್ರೆ ಏರ್ಲಿ ಜಾರ ಸೊ ಮುಲ್ಪ ಏರ್ ಬಂದ್ ಬರೀತೆ ಓಕೆ ಮುಲ್ಪ ಒಂಜಿ ಟ್ರೈ ಮನ್ಬೇಕು ಒಂಜಿ ಟ್ರೈ ಮನ್ಬೇಕು ನಮ್ಮ ಒಂಜಿ ಇಂಚ ಬಂದ್ ಪುನಂದು ಆರ್ ಬಂದ್ ಬೇರ ಎಸ್ ಏನು ಪುದರ್ ಇಂಚ ಶ್ರೀಜ ಇಂಚ ಬಂದ್ ಬೇರೆ ತೂಕ ಐದು ಬೊಕ್ಕ ಪೂರ ಬಂಡ್ರೆ ಇಜ್ಜಾವೆ ಫಸ್ಟ್ ಒಂಜಿ ಗ್ಯಾಸ್ ಬೊತ್ತಲೆ ಬೊಕ್ಕ ತೂಕ ಫಸ್ಟ್ ಗ್ಯಾಸ್ ಬತ್ತೋಡ ಐದು ಬೊಕ್ಕ ಮೈಕ್ ಹೆಂಗ್ ಗೊರಡು ಬಾರಿ ಬರ್ಲು ಬಂಡಾರ ಬಣ್ಣಲದೀದು ಅದಕ್ಕೆ ಎಣ್ಣೆ ಪಾಡ್ದು ಸಜ್ಜಿಗೆ ಫಸ್ಟ್ ಫ್ರೈ ಮಾಡ್ಬೋದು ಅವೇನು ತಿರ್ತದೀದು ಪಿರೊಂಜಿ ಬಣ್ಣಲದ ತಂದು ಎಣ್ಣೆ ಪಾರ್ದು ಅದಕ್ಕೆ ಕಡಲೆಬೇಳೆ ಉರ್ದುಬೇಳೆ ದಾಸಿಮಿ ನೆಸಲ್ ತುಪ್ಪ ಪಾಡ್ದು ನೆಸಲ್ ಕೊಡ್ದು ಐದು ಬೊಕ್ಕ ಮೈಕ್ ನೆಂಡ ಕೊರೋಡ ಆತೆ ಬೊಕ್ಕ ದಾಲೆಚ್ಚಿ ಸೊ ಬಾರಿ ಮಣಲೆ ದೇವೋಡು ಎಣ್ಣೆ ಪಾಡ್ದು ಜೀರಿಗೆ ದಾಸಿಮಿ ನೀರುಳ್ಳಿ ನೆಸಲ್ ತಪ್ಪು ಉರ್ದುಬೇಳೆ ಕಡಲೆಬೇಳೆ ಪಾಡ್ದು ಫ್ರೈ ಮಲ್ತದು ಅದಕ್ಕೆ ನೀರು ಪಾಡ್ದು ಉಪ್ಪು ಸಕ್ಕರೆ ಪಾಡ್ದು ತಾರಾಯಿ ಪಾಡ್ದು ಸಜ್ಜಿಗೆ ಪಾಡೋಡು ಕೊದ್ದಿದ ಆಯ್ ಬೊಕ್ಕ ಕೊದ್ದಿದ್ದು ಆಯಿ ಬೊಕ್ಕ ಜಾಕ ನಮ್ಮ ಒಟ್ಟಿಗೆ ಮೊಬೈಲ್ ಸಿಡ್ರೆ ಬೋಲೆ ರೈತ ಒಟ್ಟಿಗೆ ಜೋರಾಣಿಂಚಿನ ಕೈ ಶಾಪಳೆ ಬರೋಡೆ ಕೈ ಶಾಪಳೆ ಕಮ್ಮಿ ಆರಬಲ್ಲಿ ಅಪ್ಪಲೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಮೊಬೈಲ್ ಸಿಟ್ರೆ ಆಯ್ತು ಒಟ್ಟಿಗೆ ಆಶಕ್ಕ ನನ್ನ ತುಂಬದ ಗೇಮ್ ದಾದಂದಿಗೆ ಎಂಡ ಒಂಜಿ ರಡ್ಡು ಮುಜಿ ಗೇಮ್ ಉಂಡು ಆತೆ ಬೊಕ್ಕ ನಿಖಿಲ್ ಮನಿ ಪಂದ ಕುಲ್ಲೋಲಿ ಬೊಕ್ಕ ಯಾಲ ನಿಖಿಲ್ ಬಗಲ್ರೆ ಬರ್ ಪೂಜಾ ಓಕೆ ಸೊ ನನ್ನ ತುಂಬದ ಗೇಮ್ ದಾದಂದಿಗೆ ಎಂಡ ಮದಿಮೆ ಅವನ್ನಿನ ಒಂಚೂರು ಪೊಣ್ಣುಳು ವೇದಿಕೆ ಬತ್ತನ ಬಾರಿ ಖುಷಿ ವಿನಿಶಾ ಜೀವಿತ ದೀಪಾ ಮಧುರ ರಶ್ಮಿ ಜೋರಾಯಣಚಿನ ಒಂಜಿ ಕೈ ಚಪ್ಪಳ ಬರಡು ಐನು ಜನ ವೇದಿಕೆ ನಮಿತ್ತ ಬೈದೇರು ಇತ ಗೇಮ್ ದಾದಂದು ಕೇಂಡ ನಮ್ಮ ಓಡೆ ಪೋಯಿತ್ತು ನಮ್ಮ ಉನಿಯರ ಪೋಯ ಬುರ್ಚಿ ನಮ್ಮ ಮಾಡೂರುಗು ಪೋಯ್ ಓಕೆ ಸೊ ಮಾಡೂರುಡು ನಿಖಲ್ನ ಒಂಜಿ ಪೊಸತ್ತು ಹೋಟೆಲ್ ಉಂಡು ಓಕೆ ಮಾಡೂರುಡು ನಿಖಲ್ನ ಒಂಜಿ ಪೊಸತ್ತು ಹೋಟೆಲ್ ಉಂಡು ಆ ಹೋಟೆಲ್ ದಾದಂದು ಕೇಂಡ ಹೊಸ ಓಪನ್ ಆಯ್ನತ್ತ ನಾಮಕರಣ ಮನ್ಪೋಡ್ಚ ಸೊ ನಾಮಕರಣ ಮನ್ಪೋಡ್ ನಮ್ಮ ಹೋಟೆಲ್ಗೆ ಸೊ ಆ ಹೋಟೆಲ್ಗೆ ಪುದರ್ ದಾದಾ ದೀಪರ್ ಒಂದೇ ಗೇಮ್ ಹೋಟೆಲ್ಗೆ ಪುದರ್ ದಾದಾ ದೀಪರ್ ಒಂದೇ ಗೇಮ್ ಓಕೆನಾ ಸೊ ಮುಲ್ತಿತ ಸ್ಟಾರ್ಟ್ ಮಾಡ್ಬೋಡು ಪುದರ್ ದಾದಾ ದೀಪರ್ ಶ್ರೀ ಕಟಿಲೇಶ್ವರಿ ವೆಜ್ ಮಾತ್ರನೇ ನಾನ್ ವೆಜ್ ಉಂಡದೆ ನಾನ್ ವೆಜ್ ಇಜ್ಜಿ ಓಕೆ ಬಾರಿ ಖುಷಿ ಅಂದೆ ಜೀವಿತ ಸೊ ಹೋಟೆಲ್ ಜೀವಿತ ವೆಜ್ ಅಂಡ್ ನಾನ್ ವೆಜ್ ಬೋತ್ ಓಕೆ ಶ್ರೀಕೊಂಡಾನ ನಮ್ಮ ಮುಲ್ತಾನೆ ಬುಧ ರೂಪಾಡ ಅಂದ ಓಕೆ ರೇರ್ ಒನ್ ಪಂಡ ಪಿದಾಯ ಊರುಡು ತಿಡೆ ಬೈದಿನತೆ ಸೊ ಅಲ್ತ ಐಟಮ್ ಜಾಸ್ತಿ ಇಪ್ಪುಂಡು ಓಕೆ ಒಂದು ಲಬೋಡು ಹೋಟೆಲ್ ರಶ್ಮಿ ಸೊ ಹೋಟೆಲ್ಗೆ ಪುದರ್ದಿದ್ದ ಇಡೇ ಗೇಮ್ ಮುಗಿದಿಜಿ ಗೇಮ್ ಈತೆ ಅಂದ ಪಂಡ ಅಂಡ್ ಗೇಮ್ ಮುಗಿದಿಜಿ ಸೊ ಗೇಮ್ ಉಂಟು ದಾದ ಟ್ವಿಸ್ಟ್ ಅಂದಕ್ಕೆ ಎಂಡ ಹೋಟೆಲ್ ದೀಬೇಕ ತಿಂಡಿ ಬರ್ಚ ಬೋಡದೆ ಖಾಲಿ ಬತ್ತು ಹೋಟೆಲ್ ತುದು ಬೋಬಿನ ಆ ಬಾರಿ ಶೋಕೊಂಡಿ ಅಂದೆ ಸೊ ಹೋಟೆಲ್ಗೆ ಬತ್ತಿ ಬೇಕಾ ತಿಂಡಿ ಬೋಡು ಆ ತಿಂಡಿ ದಾದ ಮಾತೊಪ್ಪುಣ ಅಂದ ನಿಖಲು ಪನೋಡು ಒಟ್ರಾಯ್ಸ್ ಏನ್ ತಿಂಡ್ರೆ ಆವೋಡು ಅಂಚಿನ ತಿಂಡಿ ಬೋಡು ಓಕೆ ಓಕೆನಾ ಸೊ ಹೋಟೆಲ್ಗೆ ತಿಂಡಿ ಬೋಡು ಅಂಡ್ ನಿಖಲ್ಡಕ್ಕೆ ಏನೊಂದಿಲ್ಲ ಮೂಲು ತಿಂಡಿ ಪಂದ್ರೆ ಸುರು ಎರಡು ಮನ್ಪುಗ ಬಾಲ್ವಾ ಇಂಚ ಮಿಡ್ಲ್ ಹಿಡ್ದ ಒಂಜಿ ಪುದಾರ್ ಬನ್ಲೆ ಓಕೆ ಇಂಚ ವಿನಿಶಾ ಇಂಚ ಏರ್ ಮನ್ಪಾರ ನಿಖಿಲ್ ಪುದಾರ್ ಬನ್ಲೆ ಒಂಚೂರು ಜೋರಾದ ಎಸ್ ದೀಪನ ಜೋರಾದ ಬನ್ಲೆ ಒಂಚೂರು ದೀಪ ಓಕೆ ದೀಪಾಡ್ದೆ ಸುರು ಮನ್ಪುಗ ಯಾಪಲ್ಲ ದೀಪನೇ ತುಂಬಾ ಅದು ನಮ್ಮ ಕೊಯ್ಕಲ ಸೊ ದೀಪಾಡ್ದೆ ಸುರು ಮನ್ಪುಗ ನಮ್ಮ ಬತ್ತಿ ಹತ್ತಿತ್ತೆ ಪಾಡ್ರೆ ಇತ್ತು ಐಟಮ್ ಬಂದ್ ಓಕೆ ಐಟಮ್ ದಾದ ಮತ ಬಂದ್ಬಾರ ಬೇಗ ಬೇಗ ಪನೋಡು ಅಂಡ್ ಮೂಲೊಂಜಿ ಜಡ್ಜಸ್ ಬೋರ್ಡ್ ನಮಕ್ ಏರುಲ್ಲೇರು ಮುಲ್ಪ
ಒಂಚೂರು ಕೌಂಟ್ ಮನ್ಪುಲ್ಯಾ ಏತು ಬಂದ್ಪೇರ ಅಂತ ಕೌಂಟ್ ಬಂದ್ಬಿಡು ಓಕೆನಾ ಜಾಗ್ರತೆ ತೂಂದು ಪುಲೆ ಓಕೆ ಅಂಡ್ ದೀಪ ಇರ್ನ ಟೈಮ್ ಸ್ಟಾರ್ಟ್ಸ್ ಇತ್ತೆ ಏತು ಬಂದ್ಪೇರ ಅಂದು ಗೊತ್ತಿಜ್ಜಿ ಶುರು ಮನ್ಪೋಡು ಇತ್ತೆ 1 ನಿಮಿಷದ ಕಾಲಾವಕಾಶ ಬೇಗ ಬೇಗ ಪನ್ನೋಡು ಓಕೆ ಯುವರ್ ಟೈಮ್ ಸ್ಟಾರ್ಟ್ಸ್ ನಾವು ನೀರು ದೋಸೆ ಉರ್ದು ದೋಸೆ ಮಸಾಲೆ ದೋಸೆ ನೀರುಳ್ಳಿ ದೋಸೆ ಬಟಾಟ ಅಂಬಡೆ ಸಜ್ಜಿಗೆ ಬಜಿಲ್ ಪುಂಡಿ ನೀರು ಪುಂಡಿ ಬಸಳೆ ಪುಂಡಿ ಮರವಾಯಿ ಪುಂಡಿ ಇಡ್ಲಿ ವಡೆ ಅಂಬಡೆ ಬನ್ಸ್ ಸೀರಾ ಚಪಾತಿ ಪೂರಿ ಪಲಾವ್ ಸೇಮಿಗೆ ಪರಂದು ಪೋಡಿ ಕೆರೆಂಗ್ ಪೋಡಿ ಏತ್ ಬಂಡೇರ 23 ಬಂಡೇರ ಸೊ ಜೋರ ನೆಂಚಿನ ಕೈ ಶಾಪಡ ಬರಡಿ ಒಂಚೂರು ಪುದರ್ ಒಂಚೂರು ನೆನಪು ಸೊ ಏರ್ ಬಂಡ್ರ ನೆಕ್ಸ್ಟ್ ಎಂಜ ಪುದರ್ ಗೊತ್ತಿಜ್ಜ ಎಂಜ ಜೀವಿತ ಓಕೆ ಜೀವಿತ ಸತ್ತೆ ಏರ್ ಟೈಮ್ ಸ್ಟಾರ್ಟ್ ಮಾಡ್ಬೋಡು ಆರ್ 23 ಬಂಡೇರು ಏರ್ 40-45 ಅಂಡಲ ಪನೋಡು ಓಕೆ ಬೇಗ ಬೇಗ ಪನೋಡು ಅಂಡ್ ಇರ್ನ ಟೈಮ್ ಸ್ಟಾರ್ಟ್ಸ್ ಇತ್ತೆ ನೀರ್ ದೋಸೆ ಗೋಳಿ ಬಜ್ಜೆ ಅಂಬಡೆ ವಡೆ ಇಡ್ಲಿ ಸೇಮೆ ದಡ್ಡ್ಯ ಸೀರಾ ಸಜ್ಜಿಗೆ ಕಡುಬು ನೆಕ್ಸ್ಟ್ ಚಪಾತಿ ಪಲಾವ್ ಫ್ರೈಡ್ ರೈಸ್ ಗೀ ರೈಸ್ ಬಿರಿಯಾನಿ ನೂಡಲ್ಸ್ ನೀರುಳ್ಳಿ ಬಜ್ಜೆ ಗೋಳಿ ಬಜ್ಜೆ ಅಂಬಡೆ ವಡೆ ನೆಕ್ಸ್ಟ್ ಉರ್ದು ದೋಸೆ ನೀರುಳ್ಳಿ ದೋಸೆ ರವೆ ದೋಸೆ ಸಜ್ಜಿಗೆ ದೋಸೆ ಒಗ್ಗರಣೆ ದೋಸೆ ದಾಸರಿದ ದೋಸೆ ತುಪ್ಪ ದೋಸೆ ಬೆರ್ನ ಹೋಟೆಲ್ ಒಂಜಾ ನಿಖಿಲ್ ಪೋಯ್ ಬಕ್ಕ ಆರ್ ತೆಲ್ತಂದೆ ಪೂರ್ ನಿಖಿಲ್ ಮಾತ್ರ ತಿಂದು ಕಾಸು ಕೊರ್ರೇಜಿ ಸೀದಾ ಬೋಡೆ ಆರ್ ತೆಲ್ತಂದೆ ಪೂನದ ಸೊ ಕಾಸು ಕೊರ್ರೇಜಿ ತಿಂದು ಬೋಲೆ ಅಂದೆ ಬಾರಿ ಪೊರ್ಲುಡ್ ಬಂಡೇರು ಏತ ಬಂಡೇರ 26 ಬಂಡೇರ ಮೂಜಿ ಜಾಸ್ತಿ ಬನ್ನ ಖಾಲಿ ಸೊ ಜೋರ ನೆಂಚಿನ ಕೈ ಶಾಪಳೆ ಕೊರ್ಲೆ 26 ಬಂಡೇರು ನಾನು ತುಂಬುಗೆ ಏರ್ ಪಂಡ್ರೆ ಒಂಚೂರು ಜೋರಾದ ಪುದಾರ್ ಬರುವ ಎಂಚ ಅಲ್ದ ಪುದಾರ್ ಬರ್ ಪೂಜಾ ವಿನಿಶಾ ಓಕೆನಾ ವಿನಿಶಾನಾ ಸೊ ಇತ್ತ ವಿನಿಶಕ್ಕ ಶುರು ಮನ್ಪೊಡಿರು ಇತ್ತ ಟೈಮ್ ಸ್ಟಾರ್ಟ್ಸ್ ಇರ್ನ ಏತು ಇರೋ ತಾಜೆ ಬಂಡೇರು ಎಡ್ದು ಜಾಸ್ತಿ ಬಂದೋಡಿರು ಓಕೆನಾ ಗೋಲಿ ಬಜೆ ಅಂಬಡೆ ಶೀರಾ ಸಜ್ಜಿಗೆ ರವೆ ದೋಸೆ ನೀರು ದೋಸೆ ಇಡ್ಲಿ ಸೇಮೆ ದಡ್ಡ್ಯ ವಡ ಪಂಚದ ಪೋಡಿ ಚಪಾತಿ ಪೂರಿ ಹೋಟೆಲ್ಗೆ ಒಂಚೂರು ವೆಜ್ ಮಾತ್ರ ಅದು ಐಟಮ್ ವೆಜ್ ಮಾತ್ರ ಒಂಚೂರು ಕಮ್ಮಿ ಐಟಮ್ ಉಪ್ಪುಡು ಸೊ ಏತ್ ಪಂಡಿದ್ದಾರೆ 12 ಓಕೆ 12 ಪಂಡೇರು ಅರೆಗ್ಲು ಒಂಚೂರು ನೆಂಚಿನ ಕೈ ಶಪ್ಪಳೆ ಬರಡು ಸೊ ಫುಲ್ ರೆಡ್ ಜನ ಉಳ್ಳಾರು ನಿಖಿಲ್ದಾಗ ಏನೊಂದಿಲ್ಲ ಏರ್ ಜೂರು ಬಂದ್ಪಾರ ಆರ ನಿಖಿಲ್ ಡಿಸೈಡ್ ಮಾಡ್ಬೋಡು ಓಕೆ ಮಕ್ಕಳನ್ನ ಸೇಲ ತೂಲಿ ಒಂಚೂರು ನಿಖಿಲ್ ಅಶ್ಮಕ್ಕ ಓಕೆ ಸೊ ಇರ್ 26 ಬೀಟ್ ಮನ್ಪುಡು ಮನ್ಪುಲೇದೆ ಇರ್ನ ಕೌಂಟ್ ಆಲ್ ಮಲ್ತೊಂದು ಉಪ್ಪೇರು ಐದು ಒಟ್ಟಿಗೆ ಟೈಮ್ ಅಂತ ಒಂದು ಉಪ್ಪು ಅಂಡ್ ಇರ್ನ ಟೈಮ್ ಸ್ಟಾರ್ಟ್ಸ್ ಇತ್ತೆ ಮಸಾಲೆ ದೋಸೆ ಸಜ್ಜಿಗೆ ಚಪಾತಿ ಪರೋಟ ಫ್ರೈಡ್ ರೈಸ್ ಬಿರಿಯಾನಿ ಪಲಾವ್ ನೂಡಲ್ಸ್ ಪಾಸ್ತಾ ಪುಂಡಿ ಚಟ್ಟಂಬರು ಮಸಾಲೆ ದೋಸೆ ಏತ್ ಬಂಡೇರ
12 ನಿಖಲ್ ರಜನ ಒಂಜೇಲಕ ಹೋಟೆಲ್ ದಿತ್ತೀನಿ ಅಂದ್ರೆ ಕೈತಲ್ ಉಪ್ಪೋಡು ಹೋಟೆಲ್ ಸೊ ಬಾರಿ ಪೊರ್ಲು ಬಂಡೇರು ಕೈ ಶಾಪಲ್ಲಿ ಬರಡು ಒಂಚೂರು ಕಮ್ಮಿ ಯಾರವಲ್ಲಿ ಓಕೆ ಸೊ ಲಾಸ್ಟ್ ಮಧುರಕ್ಕ ಇಂಚ ಹೋಟೆಲ್ ಉದಾರ್ ಒಂಚೂರು ಇದಾಯ್ದ ಒಂಚೂರು ಹೋಟೆಲ್ ಕುಡ್ಲದ ಐಟಮ್ ಉಪ್ಪುಂಡದೆ ಕನ್ಫರ್ಮ್ ಉಪ್ಪುಂಡು ಇತ್ತ ಪನೋಡೆ ಅರೆಗೆ ಪಂಡ್ರೆ ಇತ್ತ ಅವೇ ಕುಡ್ಲದ ಐಟಮ್ ಉಪ್ಪುನು ಸೊ ಅಲ್ತಲ್ಲ ಒಂಚೂರು ರಡ್ಡು ಮುಜಿ ಬರಡು ಅಂಡ್ ಇರ್ನ ಟೈಮ್ ಸ್ಟಾರ್ಟ್ಸ್ ಇತ್ತೆ ದೋಸೆ ಮಸಾಲೆ ದೋಸೆ ಬಿರಿಯಾನಿ ಎಗ್ ಬಿರಿಯಾನಿ ಪುಂಡಿ ಸಜ್ಜಿಗೆ ಚಟಂಬಡೆ ವಡೆ ಸಜ್ಜಿಗೆ ಬಜಿಲ್ ಸೀರಾ ಚಪಾತಿ ಪೂರಿ ವಡ ಮಸಾಲೆ ದೋಸೆ ಎಸೇತು ಬಂಡೇರ 14 ಬಂಡೇರ ಅಕ್ಕಲ ಒಂಚೂರು 12 ಮೆರ್ನ ಒಂಚೂರು ದೂರ ಒಂಚೂರು ಪಿರಾಡ್ ಉಂಡು ಹೋಟೆಲ್ ಸೊ ವಿಶೇಷದಾದಂದಿಗೆ ಎಂಡ ಪಿದಾಯ ರುಡ್ಲ ಪುಂಡಿ ಸಜ್ಜಿಗೆ ಸೀರೆ ಪೂರ ತಿಂಪೇರ ಅಂದ ನಂಜಂಡ ಬಾರಿ ಬರುದ ಪಂಡರ್ 14 ಸೊ ಅರೆಗ್ಲೊಂಜಿ ಜೋರಾಣಚಿನ ಕೈ ಶಾಪ್ ಬಳೆ ಬರೋಡೆ ಅಂದದೆ ಸೊ ಇದು ನಿಕಲ್ದಾಗ ಏನೊಂದುಲ್ಲ ವಿನ್ನರ್ ಯಾರ ಎಂಚ ಜೀರಿಗೆ 3, 2, 1 ಉದರಿಂಚ ಸೊ ಜೀವಿತ ಸೊ ಓಕೆ ಐತ ಒಟ್ಟಿಗೆ ದಾದಾ ಅಂದಕ್ಕೆ ಎಂಡ ಏನ್ ರಿಪೀಟ್ ಬಂದ್ ಬೇರೆ ಅಪ್ಪಾಜಿ ರಿಪೀಟ್ ಬಂದ ನಕ್ಲೆ ಒಂಚೂರು ಮೋಸ ಮಂತಿಲ್ಲ ಸೊ ಐಕಾದ್ರ ಅರೆಗೆ ಬಹುಮಾನ ಟೈ ಬ್ರೇಕ್ ಅನ್ನು ಅನ್ಪುಗನ ಸೊ ಓಕೆ ರೆಡ್ಡಿ ಜನ ಒಲ್ಲೇರು ಐತ ಒಟ್ಟಿಗೆ 3 ಜನಕ್ಕೆ ಥ್ಯಾಂಕ್ ಯು ಸೋ ಮಚ್ ಇತ್ತ ಮಕ್ಳು ಏನೊಂದು ಇಲ್ಲ ದಾದಾ ಮಾರ ಅಲ್ಲಿ ಬತ್ತು ಬಂದು ಪೋಯರು ದಾದ ವಿಷಯ ಎಂದು ಗೊತ್ತಿಜಿ ವಿಷಯ ದಾದ ಅಂದಕ್ಕೆ ಎಂಡ ವೈಶಾಲ್ಯತೆ ಸೊ ಜೀವಿತ ಪಣ್ಣೆನ ಒಂಜಿ ರೆಡ್ ಸರ್ಟ್ ಜಾಸ್ತಿ ಪಡ ಆರ್ಪನಡ ಫಸ್ಟ್ ಸೊ ರೆಡ್ ಜನಟ್ ಪಿರವರ 26 ಏರ್ ಬ್ರೇಕ್ ಮನ್ಪುರ ಅಂದು ಗೊತ್ತಿಜ್ಜಿ ಈರಿ ಎತ್ತು ಮನ್ಪರ್ 5 ಬ್ರೇಕ್ ಮನ್ಪೋಡು ಓಕೆನಾ ಸೊ ಇತ್ತೆ ಇರೆಗ್ ಟೈಮ್ ಸ್ಟಾರ್ಟ್ಸ್ ಇತ್ತೆ ಇಡ್ಲಿ ಚಪಾತಿ ಪೂರಿ ಗೋಳಿ ಬಜ್ಜೆ ಅಂಬಡೆ ವಡೆ ನೀರ್ ದೋಸೆ ನೀರುಳ್ಳಿ ದೋಸೆ ರವೆ ಬಜ್ಜಿಲ್ ಸಜ್ಜಿಗೆ ಇಡ್ಲಿ ಸೇಮೆ ದಡ್ಯ ಪುಂಡಿ ನೆಕ್ಸ್ಟ್ ಬಿರಿಯಾನಿ ಫ್ರೈಡ್ ರೈಸ್ ನೂಡಲ್ಸ್ ಪರೋಟ ನೆಕ್ಸ್ಟ್ ಆಲೂ ಪರೋಟ ಪೋಡಿ ಪರಂದು ಪೋಡಿ ಕೆರೆಂಗದ ಪೋಡಿ ನೆಕ್ಸ್ಟ್ ವಡೆ ನೂಡಲ್ಸ್ ರೊಟ್ಟಿ ಗೋಬಿ ಫ್ರೈಡ್ ರೈಸ್ ತಟ್ಟಿ ಬಂಡೇರ ಅಂಚನೆ ಕೊಡು ನೀನು 45 ಬಂತೋಲಿದೆ ಅದೇ ಸೊ ಅರೆಗೊಂದು ಜೋರಾಣಿ ಚೆನ್ನ ಕೈ ಶಾಪ್ ಒಳಗೆ ಬರಲಿ ಅಂಡ್ ದೀಪ ತೂ ತೆಕಂಡೆ ಇಜ್ಜದೆ ಸೊ ಇತ್ತ ಈರಂಡ 5 ಅಂಡಲ ಪನೋಡಿತ್ತೆ ಓಕೆ ಅರೆಂಡ್ ಬೀಟ್ ಬಂದ್ಬಿಡಿರಿ ಎಣ್ಣೆ ರೇಜಿ ರಬ ಪನೊಂದೆ ಬೋಪಿನಿ ಅಂಡ್ ಒಂಚೂರು ನೀರು ಪೂರ ಬೋಡಾವ ಎಂಕ್ಲಿ ದೊಡ್ಡ ಪೂರ ಒಂದಂಡ ನೀರು ಪೂರ ಬೋಡಾವು ಅದೇ ಹೋಟೆಲ್ ಹೋಗ್ಬೇಕ ನೀರು ಬಡ್ಸಿತ್ತೆ ತಿಂಡಿ ಮಾತ್ರ ಮಾಡ್ಲಿ ಓಕೆ ಯೋರ್ ಟೈಮ್ ಸ್ಟಾರ್ಟ್ಸ್ ನೌ ದೋಸೆ ಮಸಾಲೆ ದೋಸೆ ಉರ್ದು ದೋಸೆ ಗೋಧಿ ದೋಸೆ ಪುಂಡಿ ನೀರು ಪುಂಡಿ ಬಸಳೆ ಪುಂಡಿ ಪೂರಿ ಚಪಾತಿ ಪರೋಟ ಸಜ್ಜಿಗೆ ಸೀರಾ ಪೋಡಿ ಪರಂದು ಪೋಡಿ ಜೂಗುಜ್ಜ ಪೋಡಿ ಬಟಾಟೆ ಪೋಡಿ ನೀರುಳ್ಳಿ ಪಜ್ಜೆ ಗೋಬಿ ನೂಡಲ್ಸ್ ಫ್ರೈಡ್ ರೈಸ್ ಪಲಾವ್ ಗೀ ರೈಸ್ ನಾನ್ ರೊಟ್ಟಿ ಒನಸ್ ಕೋರ್ ರೊಟ್ಟಿ ಓಡ್ ರೊಟ್ಟಿ ಮರ್ವಾಯಿ ಪುಂಡಿ ಅಂಬಡೆ ಬಡಡ ಅಂಬಡೆ ಏತ್ ಬಂಡೇರೆ 20 ಚಾಕ್ಲೇಟ್ಸ್ ಆರೆಗೆ ಸೊ ಜೋರಾಣೆಂಚಿನ ಕೈ ಶಾಪಳೆ ಬರಡು GST ಅರ್ಲ ಕಟ್ಟೊಂದುಲ್ಲ ಇಜ್ಜದ ನನಂಜಿ ಸೊ ದೀಪ ಮೇರೆಗ್ಲ 20 ಬಂತೇರು
ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಆಯ್ತು ಒಟ್ಟಿಗೆ ಭಾಗವಹಿಸಿನ ಐದು ಜನಕ್ಲ ಥ್ಯಾಂಕ್ ಯು ಸೋ ಮಚ್ ಪನ್ನೊಂದು ನನ್ನ ತುಂಬದ ಒಂಜಿ ಗೊಬ್ಬು ನಿಕ್ಲಿನ ಎದುರು ಬರೋದು ಗೊಬ್ಬುದಾದ ಅಂದಕ್ಕೆ ಎಂಡ ಮಾತಾಡಲು ಮೊಬೈಲ್ ಉಂಡದೆ ಮೊಬೈಲ್ ಒಳ್ಳೆದು ಈ ತರದೇ ಪೂಜಾರ ಅನ್ನದೆ ಕೈಟ್ ಒತ್ತೊಂದು ಇತ್ತಂಡಲ್ಲ ಪನ್ ಪೂಜಾರ ಉಂಡದೆ ಮೊಬೈಲ್ ಅಂಚನವರ ಮೊಬೈಲ್ ದೊರಕಲೆ ದುಃಖ ಚಾರ್ಜ್ ಬಿಡ್ಸಿ ಮೊಬೈಲ್ ದೊರಕಲೆ ಓಕೆ ಈತೇನ ಮೊಬೈಲ್ ಉಪ್ಪುನು ಉಂಡದೆ ಅವರ ಮೊಬೈಲ್ ದೊರಕಲೆ ದುಃಖ ಓಕೆ ಉಂಡದೆ ಸೊ ಐಟ್ ಸೆಲ್ಫಿ ದಪ್ಪರ ಆಪುಣ ಸೆಲ್ಫಿ ದಪ್ಪರ ಬನ್ನ ಒಂಚೂರು ಮೋನಾಡಿ ತೆಲಿಗೆ ಬರ್ತನ ಆಪುಣ ನಿಜ ಅರ್ನೆಟ್ ಆಪಿನಿಜಿಗೆ ಓಕೆ ಇದು ಗೇಮ್ ದಾದಂದು ಕೇಂಡ ಅವ್ಳು ನಿಕ್ಲೆಗೆ ಒಂಜಿ ಸಾಂಗ್ ಒಂದು ಪುಣ್ ಆ ಸಾಂಗ್ಲ ಬಾರಿ ಇಂಪೈನ ಸಾಂಗ್ ನಿಕ್ಲು ಕೇಂಡ ಬಾರಿ ಖುಷಿ ಅವ ನಿಕ್ಲೆಗ್ ಆ ಸಾಂಗ್ ಒಂದು ಪುನಗ ನಿಕ್ಲ ಕೈಟ್ ಉಪ್ಪುನಂಚಿನ ಮೊಬೈಲ್ ನಿಕ್ಲು ಸೆಲ್ಫಿ ದೆಪ್ಪೋಡು ಏರ್ ಹೈಯೆಸ್ಟ್ ಸೆಲ್ಫಿ ದೆಪ್ಪುವೇರು ಅಕ್ಲೆಗೆ ಒಂಜಿ ವಿಶೇಷವಾಯಿನ ಚಿನ್ನ ಬಹುಮಾನ ಆಂಡ ಗೊಬ್ಬು ಗೊತ್ತಾಂಡದಂದೆ ಗೊತ್ತಾಯ್ತ ಜೋಕಲ್ನ ಕೈಟ್ ಮೊಬೈಲ್ ಕೊಡ್ತು ಬಿಡಿಯಾರ ಮಲ್ಲಾಕ್ಲು ಒಂಚೂರು ನಿಖಲ್ ಸೆಲ್ಫಿ ದೆಪ್ಪೋಡು ಅಂಡ್ ಆಯ್ತ ಒಟ್ಟಿಗೆ ಹೈಯೆಸ್ಟ್ ಸೆಲ್ಫಿ ತೆಚ್ಚಿನಕ್ಲೆಗೆ ಒಂಜಿ ಬಹುಮಾನ ಅಂಡ್ ನಿಖಲ್ನ ಟೈಮ್ ಸ್ಟಾರ್ಟ್ಸ್ ಅಂದು ಪನ್ನಾಗ ನಿಖಲ್ ರೆಡಿ ಆದ ಪೋಡು ಆಯ್ತ ಒಟ್ಟಿಗೆ ಇತ್ತ ಬೀಟ್ಸ್ ನಿಖಲ್ ರಬ್ಬರಪ್ಪದ ಪ್ಲಾನ್ ಸಾಂಗ್ ಒಂಚೂರಿಗೆ ಏನೊಂದು ಪ್ಲೇಯಾ ಪಪ್ಪ ಸೆಲ್ಫಿ ಅಮ್ಮ ಸೆಲ್ಫಿ ಅಕ್ಕ ಸೆಲ್ಫಿ ಅಣ್ಣ ಸೆಲ್ಫಿ ಅಜ್ಜಿ ಪಿಜ್ಜಿ ಸಜ್ಜಿಗೆ ಬಜ್ಜಿಲು ಗಂಗಾ ಗಂಗಾ ಬೋಡ ಸೆಲ್ಫಿ ಎವ್ರಿವನ್ ಲೇಡೀಸ್ ಅಂಡ್ ಜೆಂಟಲ್ಮನ್ ಸೆಲ್ಫಿ ದೆಪ್ಪೋಡು ನಿಖಲಿಯಾ ಪಪ್ಪ ಸೆಲ್ಫಿ ಅಮ್ಮ ಸೆಲ್ಫಿ ಅಕ್ಕ ಸೆಲ್ಫಿ ಅಣ್ಣ ಸೆಲ್ಫಿ ಅಜ್ಜಿ ಪಿಜ್ಜಿ ಸಜ್ಜಿಗೆ ಬಜ್ಜಿಲು ಗಂಗಾ ಗಂಗಾ ಬೋಡ ಸೆಲ್ಫಿ ಶಾಲೆ ಫುಲ್ಲು ಬರು ಬಾಲೆ ವಸ್ತು ಮರು ತೂಲೆ ಪೊಸು ಜರು ಕಾಲೆ ಕರು ಕರು ಕೊಕ್ಕೆ ಕರು ಬಿಲಿ ವೇಷ ಸೆಲ್ಫಿ ದೆಪ್ಪು ಓ ಸತೀಶ ಸತೀಶಣ್ಣ ಉಲ್ಲರ ಹೋಯ್ತ ಮೊಬೈಲ್ ಸೆಲ್ಫಿ ಪಪ್ಪ ಸೆಲ್ಫಿ ಅಮ್ಮ ಸೆಲ್ಫಿ ಅಕ್ಕ ಸೆಲ್ಫಿ ಅಣ್ಣ ಸೆಲ್ಫಿ ಅಜ್ಜಿ ಬಿಜ್ಜಿ ಸಜ್ಜಿಗೆ ಬಜ್ಜಿಲು ಗಂಗಾ ಗಂಗಾ ಬೋಡ ಸೆಲ್ಫಿ ತಾಯೆ ಬಂಡೆ ಬೆಚ್ಚ ಬಲ್ಲೆ ಒಟ್ಟಿಗೆ ಚಾಕೆ ಎನ್ನ ಮೊಬೈಲ್ ರಾದು ಕೊಂಡು ಅಜ್ಜಿ ಇಂಚಿ ಒಡೆದನಿ ಸೀದಾ ಸೆಲ್ಫಿ ಲೆಕ್ಕು ಶನಿ and last 0 okay na 100 above selfie ದೇದಿನ ಕ್ಲಿಯರ್ ಉಲ್ಲಾರ 49 ಓಕೆ ಇರೇನ್ ಬೀಟ್ ಮನ್ಪುನ ಕ್ಲಿಯರ್ ಉಲ್ಲಾರ ತುಕ ಓಕೆ ಆಂಡ ಏತಂಡಿ ಮಲ್ಲೇಜಿ ಸೆಲ್ಫಿ ಬೈದನ್ನ ಆಂಡ್ 70 ಉಂಡ ಸೆಲ್ಫಿ ಉಂಡದೆ ಕರೆಕ್ಟ್ ಉಂಡದೆ ಸೊ ಬಿರವರ ಲೆಕ್ಕ ಅನ್ಬರುಂಡು 70 ಬೀಟ್ ಏರ್ ಮನ್ಪುವ ಲೆಕ್ಕ ಹತ್ತಿಜ ಓಕೆ 1000 ಉಪ್ಪು ಅದೇ ಅಂಜಣ್ಣ ಓಕೆ ಸುಮುಲು 84 ಓಕೆ 84 ಉಂಡು 84 ಬೀಟ್ 70 ಅಂಡ್ 84 ಬೀಟ್ ಅಂಡ್ ನನ್ನ ಬೇಗ ಮೀನಕ್ಕ ಒಳ್ಳೆ ದೈದಿದ ವೇದಿಕೆದ ಮಿತ್ತು ಬರೋಡು ಬಂದಕ್ಕೆ ಏನೊಂದಿಲ್ಲ ಐದು ಒಟ್ಟಿಗೆ 450 ಸೆಲ್ಫಿ ಇದ್ದೀರು ಅಂಡಲ್ ನಿಖಲ ಕೈಶಪ್ಪಳ ಒಂಚೂರು ಬರೋದು ನಿಚ್ಚಿ ದಾದ ಅಂದ ಗೊತ್ತಿದೆ ಸೊ ಕೈಶಪ್ಪಳ ಕೊಟ್ಟು ಮೂಚಿನ ಮುನೆದ ಲಾಭ ಅಂದು ಬಂತೇರು ಸೊ ದೈದಿದ ಮೀನಕ್ಕ ಒಳ್ಳೆ ಮೂಜಿನ ಮುನೆದ ಲಾಭ ಅಂದು ಬಂತೇರು ಆ ಲಾಭ ನಿಕ್ಲೆ ಪಕ್ಕ ಬಂದ್ಪ ಐದು ಮುಂಜಿ ಡ್ಯಾನ್ಸ್ ಲಾರಂಡು ಐದು ತುಂಬು ಮೀನಕ್ಕ ವೇದಿಕೆದ ಮಿತ್ತು ಬತ್ತದ 450 ಸೆಲ್ಫಿ ಡಿಲೀಟ್ ಮಾಡ್ಬೋಡ್ಜ ವೆಂಚನಪ್ಪಾಡು ನೆಕ್ಸ್ಟ್ ಇಯರ್ ಅನ್ನ ಬೋರ್ಡ್ ಹಾಕೋಣ ಸೊ ಈ ಬಹುಮಾನ ಕೊರಡು ಪಂದಕ್ಕೆ ಏನೊಂದಿಲ್ಲ ಎಸ್ ಪಿರಬರ ಜೋರ ನೆಚ್ಚಿನ ಕೈಶಪ್ಪಳ ಬರ ನಿಖಲ್ನ ಕೈಶಪ್ಪಳೆ ನಕ್ಲಿಗೆ ಆಶೀರ್ವಾದ ಪಂದ್ ಪನೊಂದು ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಇದು ವೇದಿಕೆದ ಮಿತ್ತೊಂದು ಟೀಮ್ लंबरगिनी चलाए जाने ओ लंबरगिनी चलाए जाने ओ सानू भी झूठा दे दो किथे कल
जाने ओ मॉडल टाउन च मारे गेड़ी मॉडल टाउन च मारे गेड़ी सानू भी झूठा दे दो ते कल्ले कल्ले जाए जाने ओ You're my pumpkin, pumpkin. Hello, honey bunny. I'm your dumpling, dumpling. Hello, honey bunny. Feeling something, something. Hello, honey bunny, toco, toco. You're my pumpkin, pumpkin. Hello, honey bunny. I'm your dumpling, dumpling. Hello, honey bunny. Feeling something, something. Hello, honey bunny, toco, toco. सावरा हब्बावरा गति पड़ता फैल का गुम्मे दिल्ली होया आगम रली वाले झुमके पे जिया ललचाए कमर लचकाए तो लको गिर जाए रली वाले झुमके पे जिया ललचाए
ಕಾರ್ಯಕ್ರಮ ಬರಲು ಬಂದು ಕೊರಡು ಬಂದು ಕೇಳೋದಿಲ್ಲ. ಕತ್ತಲಿಡ್ದು ಬಲ್ಪುದ ಸಾದಿಗೆ ಅಜ್ಞಾನರ್ದು ಸುಜ್ಞಾನದ ಹಂಚಿಗೆ ಕೊನಪ್ಪಿನ ಯೋಜಿ ತುಡರಿನ ಬೊತ್ತಾದೇನಿತ್ತು ಒಂಜಿ ಕಾರ್ಯಕ್ರಮ ಪೊರ್ಲು ಮಲ್ತು ಕೊರಡು ಬಂದೆ ಮಾತ ಹಿರಿಯ ಕಳ್ಳ ಇಲ್ಲದ ಕಳ್ಳ ವಿನಂತಿ ಮಲ್ತದಲ್ಲ. ತೆಲಿಕೆ ನಲಿಕೆ ಶಾಂತಿ ಸೌಖ್ಯ ಪೊರ್ಲ ಬುಳಿಕೆ ದಲಕ ಒಂಜಿ ದೀಪ ಬೆಳ್ಳಗಡೆ ಅಕಲ್ನ ಜೀವನಡ್ಲ ಸದ ತುಡರ್ ಅರ್ಲೊಂದೇ ಪಡ್ ಬನ್ಪಿನಂಚಿನ ಅಭಿಲಾಷ ಆಶೆನ ದಿಯೊಂದು ತುಡರ್ ಅರ್ಲೈನಂಚಿನ ಮಾತ ಹಿರಿಯರ ನಕ್ಲೆಗ್ಲ ಒಂದಿಸ ಒಂದು ವೇದಿಕೆದ ಮಿತ್ತಲು ಬಂದುಲ್ಲ ಕೊಂಡನ ಪುಳಿತಡಿ ದಿವಂಗತ ವಿಠಲ ಶೆಟ್ಟಿ ಬೊಕ್ಕ ಬಾಡೂರು ದಿವಂಗತ ಲಕ್ಷ್ಮೀ ದಂಪತಿಗಳ ಮಗ ಚಿರಂಜೀವಿ ಜಗನ್ನಾಥ ಹಾಗೂ ದಿವಂಗತ ಹೊಸಬೆಟ್ಟು ದೊಡ್ಡ ಹಿತ್ಲು ಕುನ್ಯಡಿ ಶೆಟ್ಟಿ ಮತ್ತು ನಾರಾಯಣ್ ಮಂಗಳ ದಿವಂಗತ ಕಲ್ಯಾಣಿ ಇವರ ಮಗಳು ಚಿರಂಜೀವಿ ಸೌಭಾಗ್ಯವತಿ ಗೀತಾ ಇಂಚ ಮದ್ನದವಲು ಬಂದ್ ಬರದೆ ಅಂಚನೆ ಚಿರಂಜೀವಿ ಬಕ್ಕ ಚಿರಂಜೀವಿ ಸೌಭಾಗ್ಯವತಿನಕ್ಲೆ ದೈದಿದೆ ವೇದಿಕೆದ ಮಿತ್ತು ನನೊಂಜಿ ದಂಪತಿ ದಿವಂಗತ ಹೊಸಬೆಟ್ಟು ದೊಡ್ಡ ಹಿತ್ಲು ಕುನ್ಯಪ್ಪ ಶೆಟ್ಟಿ ನಾರಾಯಣ್ ಮಂಗಳ ದಿವಂಗತ ಕಲ್ಯಾಣ್ ಇವರ ಮಗ ಚಿರಂಜೀವಿ ರಘು ಸೇರಾಜೆ ದಿವಂಗತ ಅಮ್ಮೂರೈ ಮತ್ತು ಕುಸುಮ ಮಗಳು ಶ್ರೀಮತಿ ಚಿರಂಜೀವಿ ಸೌಭಾಗ್ಯವತಿ ಕೃಷ್ಣವೇಣಿ. ಚಿರಂಜೀವಿ ಸೌಭಾಗ್ಯವತಿ ನಕಲು ವೇದಿಕೆದ ಮೆತ್ತುಳ್ಳೇರು ಸಹಿತ ಕಾರ್ಯಕ್ರಮದ ಆದಂದಕ್ಕೆ ಎಂಡ ಮದುವೆ ಆತನದೆ ಆತಜ ಅಂಚನೆ ಅಪಕ್ಕಡೆ ಚಿರಂಜೀವಿ ಸೇರ್ಪಾಯಿ ಸಹಿತ ಮದುವೆದ ದಿನ ದಾದಾಂದಕ್ಕೆ ಎಂಡ ಮದ್ಮೆದ ದಿನನೇ ಐಕಾದ್ರ ಈ ಒಂಜಿ ದಿನನ ಮಾಲೆ ಪಾಡ್ನ ಮುಖೇನ ಈ ಒಂಜಿ ದಿನ ನಮ್ಮ ನಲಾತ್ ಪೊರ್ಲು ಮಲ್ತು ಕೊರ್ರೆ ಮಾಲೆನ ಕಂದೇರು ಆ ಮಾಲೆನ ನಿಕ್ಲೆ ಕಂಡನಿ ಬುಡೆದಿ ಕಂಡನಿಗೆ ಪಾಡೋಡು. ಓಕೆ ಆನ್ ಪೊನ್ನಾಗ ಆಮೇಟ್ ನನೊಂಜಿ ಜೋಡಿ ದುಮ್ಮ ಮದ್ಮೆ ಅಂತ ಇಂಚ ಅಂದಕ್ಕೆ ಏಳ್ ದಿನ ಮದ್ಮೆ ಮಾಮು ನಕಲು ಮಾತ ಒಟ್ಟಿಗೆ ಪೋಡು ಮದಿಮಾನಾಗ ಬಟ್ರ್ ನಕಲು ಬೈಜರದೆ ಬಟ್ರ್ ಬೋಯರೆ ಬರ್ತದೆ ಸರಿ ಅಂಚಂಡ 25 ವರ್ಷ ಅದೇ ಬಟ್ರ್ ಬಿಡ್ಸಿ ಸೊ ಈ ಪೊರ್ಲ ಕಾರ್ಯಕ್ರಮ ಪೊರ್ಲು ಮಲ್ತು ಬರಿಯಾರ ಐತ ಒಟ್ಟಿಗೆ ತುಳುನಾಡದ ಸಂಸ್ಕೃತಿ ಸಂಪ್ರದಾಯದ ಒಟ್ಟಿಗೆ ಮಾಲೆ ಪಾಡಿಯರು ಅಂಡ ಎನ್ನ ಒಂಜಿ ನಿಸ್ವಾರ್ಥ ಸೇವೆದಾದ ಅಂದಕ್ಕೆ ಎಂಡ ಇನಿತ ಈ ಕಾರ್ಯಕ್ರಮ 25ನೇ ಮದ್ಮೆದ ವರ್ಷ ಇಂಚ ಒಂದು ನಂದು ಪನೋಡಿತ್ತೆ ಆಮೇಟ ಆರು ಬನ್ನಡ ಬೇರೆ ಬನ್ನಡೆ ಅರೆಗೆ ಟೀಚಿಂಗ್ ಉಂಡ ಎಕ್ಸ್ಪೀರಿಯನ್ಸ್ ಉಂಡ ಯಾನ್ ಇಂಚ ಬಂದಿ ನನ್ನ 25ನೇ ವರ್ಷ ತಿನ್ನಕಲ್ನ ಯಾನ ಬನ್ಲೆ ಒಂಡ ಇಂಚ ಇತ್ತ ನಿಖಿಲ್ ಬನ್ನೋಡು ಓಕೆ ಒಂಜಿ ರಡ್ಡು ಬಾತೇರ ಬನ್ಲೆ ಭಾರಿ ಪೊರ್ಲೋಡು ಗೊತ್ತೇಜೆ ಅಲ್ಲ ಒಂದಾತ ಖುಷಿ ಆಯ್ನಿ ಭಾರಿ ಪೊರ್ಲೋಡು ಬನ್ನೋಡು 25ನೇ ಮದ್ಮೆದ ವರ್ಷ ದಿನ ಐತ ಒಟ್ಟಿಗೆ ಇನ್ನಿತ ಈ ಕಾರ್ಯಕ್ರಮ ಇನ್ನಿತ 25ನೇ ವರ್ಷದ ಮದುವೆದ ಪೊರ್ಲುದ ಮೋಕೆದ ಇದಕ್ಕೊಂದು ಉತ್ತನ ಈ ಇತ್ತು ಜನ ಬರ್ತದೆ ಈತು ಎದಿಕೆಡು ಬಿನ್ನೇರು ಇತ್ತನ ಪೊರ್ಲುಗು ಭಾರಿ ಖುಷಿ ಸಂತೋಷದ ವಿಷಯ ಎನ್ನ ಇನಿ ತಾರೀಖಿ 9/5/1919 ಖುಷಿಯಾನು ಭಾರಿ ಭಾರಿ ಖುಷಿ ಆಂಡರಿಗೆ ಏನ ಎಕ್ಕಡ ಬಕ್ಕವರ ಕೇಂದ್ರ ಇತ್ತೆ ಅಕಲ ಮದ್ಮೆ ಆತಿನ ಇಸವಿ ಒಂದು ಆಂಡ ಅವ್ ಇತ್ತನೆ ಲೀಕಾನ ಮಲ್ಲೆಜಿ ಬಾರಿ ಬೊರ್ಲು ಡಾರೆ ಬಂಡೇರೆ 1919 ಆ ಇಸ ಬಿಡ್ದು 2019 ಅನ್ನಂದು ಬನ್ನೊಂದು ಆರ್ಲಗೆ ಏನಾಗ ಪಾಪ 25ನೇ ವರ್ಷದ ಒಂಜಿ ಪೊರ್ಲ ಗೌಜಿ ಗಮ್ಮತ್ ಐತ ಒಟ್ಟಿಗೆ ರಡ್ಡು ಪಾತ್ರ ನಿಖಿಲ್ ಪನೋಡಿ 8/5/1994 ದಿವಸ ನಮ್ಮ
ಎಂಕಲ್ನ ಮದ್ಮೆ ಆಂಡ್ ಅವೇ ಪ್ರಕಾರ ಇನಿಕ್ 25 ವರ್ಷ ಅದು ಎಲ್ಲೇ ಕೋಡೆಗ್ 25 ವರ್ಷ ಆಂಡ್ ಐತ ಒಂಜಿ ಸತ್ಯನಾರಾಯಣ ಪೂಜೆ ಎಲ್ಲ ಮಲ್ತದು ಮಾತೆರ್ಲ ಎಂಕಲ್ನ ಹಿರಿಯಕ್ಲು ಬಂಧು ಬಳಗ ತೂದು ಮಸ್ತ್ ಖುಷಿ ಆಂಡ್ ಅವೇ ಪ್ರಕಾರ ಇನ್ನಿಲ ಒಂಜಿ ಪಾರ್ಟಿದ ವ್ಯವಸ್ಥೆ ಮಲ್ತದೇರು ಎಂಕ್ಲ ಏರೆಗ್ಲ ಪಂತುಜೆ ಎಂಕ್ಲನ ಬಾಲೆಲೆ ಪೂರ ಪಂಡುದು ಮಾತ ಈತ್ ಸಭೆ ಕೂಡ್ದು ಎಂಕ್ಲೆ ಮಸ್ತ್ ಖುಷಿ ಆಂಡ್ ಅವೇ ಪ್ರಕಾರ ನಿಕ್ಲ ಎಂಕ್ಲೆಗ್ ಆಶೀರ್ವಾದ ಮಲ್ತದು ನೆಕ್ಕದು ನೆಡ್ದು ಬೊಕ್ಕಲ್ಲ ಹೆಚ್ಚಿಗೆ ವೈಭವ ಮಲ್ಪುಲೆಕ ನಿಕ್ಲ ಆಶೀರ್ವಾದ ಮಲ್ಪುಲೆ ತೆಲಿಕೆ ನಲಿಕೆ ಶಾಂತಿ ಸೌಖ್ಯ ಬುರ್ಲ ಬುಳಿಕೆ ನನ್ನಲ್ಲ ನಿಖಿಲ ಮಿ ತುಪ್ಪಡು ಐತ ಒಟ್ಟಿಗೆ ಅಕಲ್ನ ಆಶೀರ್ವಾದ ಖಂಡಿತವಾದ್ಲ ಉಂಡು ಬಂದಾಂಡ ಒಂಜಿ ಕಾರ್ಯಕ್ರಮ ಬಾರಿ ಬುರ್ಲ ಅದನ್ನ ನಿಖಿಲ ಜೀವನಲ ತೆಲಿಕೆ ನಲಿಕೆದಲ್ಲ ಕನೆ ಉಪ್ಪಡು ಬನ್ಪಿನಂಚಿನ ಆಶೆ ನಿಧಿ ಒಂದು ವೇದಿಕೆದ ಮಿತ್ತು ಕನೊಂದುಲ್ಲೆ ರಂಜಿ ಪೊರ್ಲ ಕೇಕ್ ಮಿತ್ತ ನಿಕ್ಲಾಗ್ಲ ಒಂಜಿ ಟಾಸ್ಕ್ ದಾದ ಅಂದಕ್ಕೆ ಎಂಡ ಕೇಕ್ ಕಟ್ಟು ಬಂದ್ಪುನಾಗ ರಡ್ಜಂತಲ ಬಿಸತಿ ಒಂಜೇ ನೆಟ್ಟು ಬುರೋಡು ಅಂಡ್ ರಡ್ಜನ್ಲ ಕೇಕ್ ಅನ್ನ ಕೈಟ್ ಪತ್ತೋಡು ಒಂಜಿ ತುಂಡು ಕೇಕ್ ಕೈಟ್ ಪಟ್ಟೋಡು ಸುರುಕು ಕೇಕ್ ಅನ್ನ ಕಟ್ ಮಾಡ್ಬೋಡು ಅಂದ ಆಯ್ತಾ ಅಕ್ಲಿ ಕೇಕ್ ಕಟ್ ಮಾಡ್ಬೋರು ಬಂದಾಂಡ ನಿಖಿಲ್ನ ಕೈ ಶಪ್ಪಾಳೆಲ್ಲ ಬರೋಡು ಅಪ್ಪಗ ನಿಖಿಲ್ ಕೇಕ್ ಕಟ್ ಅನ್ಬೋಡು ಓಕೆ ಸೊ ನಿಖಿಲ್ನ ಕೈ ಶಪ್ಪಾಳೆ ಬಂದಾಗ ಅಕ್ಲಿ ಕೈ ಕೇಕ್ ಕಟ್ ಅನ್ಬೋರು 3, 2, 1 ಅಂಡ್ ಸ್ಟಾರ್ಟ್ ಎಸ್ ರೆಡ್ ಜಂತಲ್ಲ ಕೈಟ್ ಕೇಕ್ ಕೊಡು ಕಟ್ ಮಾಡ್ತಾ ಕಟ್ ಮಾಡ್ಲೆ ಹಲ್ತು ಮಲ್ಪಗನ ಓಕೆ ಇತ್ತೆ ಟಾಸ್ಕ್ ದಾದ ಅಂದ ಕೇಂಡ ಸುರುಕು ಈರರ್ನ ಬಾಯ್ಗ ಕೇಕ್ ಕೊರೋಡು ಅಕ್ಕಲ್ ಅಪ್ಪಗ ಚಪ್ಪಾಳೆ ಕೊರ್ಪೇರು ಏರ್ ಬಾರಿ ಪೊರ್ಲುಡು ಕೇಕ್ ಬಾಯ್ಗೆ ಕೊರ್ಪಾರು ಅಕ್ಕಲ್ನ ಚಪ್ಪಾಳೆ ಜಾಸ್ತಿ ಇಪ್ಪುಂಡು ಪೊರ್ಲುಡು ಕೇಕ್ ಬಾಯ್ಗೆ ಕೊರ್ನಾಗ ಅಕ್ಕಲ್ನ ಕೈ ಚಪ್ಪಾಳೆ ಜಾಸ್ತಿ ಇಪ್ಪುಂಡು ರಡ್ಡು ಜೋಡಿ ಉಂಡು ಮೂಲಿತ್ತೆ ರಡ್ಡು ಜೋಡಿ ಉಂಡು ಅಂಡ ಏರ್ ಪೊರ್ಲುಡು ಕೊರ್ಪಾರು ತೂಕ ಅಣ್ಣಿಕಲೇಗ ದಾದ ಬಯಲ ಅಂದ ಕೆಂಡಕ್ ಜೋರ ನೆಂಚಿನ ಕೈ ಚಪ್ಪಾಳೆ ಕೊರುಡು ಅಪಗ ಯಾನ್ ಎನ್ನುವೆ ಈ ಜೋಡಿದ ಕೇಕ್ ಕೊರ್ತಿನ ಬಾರಿ ಪೊರ್ಲಾತನ ಆ ಜೋಡಿದ ಕೇಕ್ ಕೊರ್ತಿನ ಬಾರಿ ಪೊರ್ಲಾತನ ಅಂಡ್ ಸುರುಕು ಈ ಜೋಡಿ ಕೊರುಡಿತ್ತೆ ಓಕೆ ಸೊ ಕೈ ಚಪ್ಪಾಳೆ ಹೊರ ಬರಡು ಸುರುಕು ಕೇಕ್ ಕೊರೋಡು ತುಂಬ ಇದು ಚಪ್ಪಾಳೆ ಬತ್ತು ನನ್ನ ಕೊರಿ ಬಗ್ಗೆ ಎತ್ತು ಬರು ಆಹಾ ಬಾರಿ ಪೊರ್ಲದ ಬಿಸಿಲ್ಲ ಬರ್ತಂಡು ಕ್ಲಾಪ್ಸ್ ಲ ಬರ್ತಂಡು ಅಂಡ್ ಈ ಜೋಡಿ ಕೊರ್ನಾಗ ಇಂಚ್ ಆಫ್ ಬುಣಂದು ಗೊತ್ತಿಜಿ ಎಸ್ ಕೇಕ್ ಕೊರ್ಲೆ ರಟ್ಲ ಒಂಜೆ ಲಕ ಇತ್ತು ನಾನು ಅದೇ ಒಂಜೆ ಲಕ ಇತ್ತು ಓಕೆ ಬಾರಿ ಪೊರ್ಲುಡ್ ಕೇಕ್ ಕೊರಿಯರೆ ಟಾಸ್ಕ್ ದಾಲೇಜಿ ಅವ ಇಂಚ್ ಆಫ್ ಬುಣಂದು ಕೆಂಡ ಅಮ್ಮ ಡೌಟಾ ಸೊ ಇದು ಏರ್ ಬಂದ್ಬಾರ ಸರು ಜಲಜಕ್ಕ ಅರೆಗೆ ನೀವು ಮರ್ಯಾದೆಗೆ ಬಚ್ಚ ಸೊ ಜಲಜಕ್ಕ ಬಂದವು ಬೀದಿನ ಬಾರಿ ಪೊರ್ಲುಡ್ಲೆ ಪೋಡಂತೆ ಮಾಡೂರು ಹಿಡಿತೀನಿ ಅಡಿಗೆ ಬರ್ತೀನಿ ಸೊ ಬಾರಿ ಬರ್ಲಿ ಬಂದಾರೆ ಒಂದೊಂದು ಜನ ಅಗ್ಗಿದೊಂದು ತಿನ್ಕ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ನಾನೊಂದು ಏರ್ ಬಂದ್ಬಾರ ನಾನು ಎಲ್ಲ ಎಸ್ ಏರ್ಲ ಸರ ಒಂದು ಬುಡ್ನಲ್ಲಿ ತಮ್ಮ ನೋಡಿ ವಿಷಯ ಎಸ್ ಓಕೆ ತಗೋದಾರೆ ಓಕೆ ಸೈನಲ್ಲಿ ಇಪ್ಪಲೆ ಜೋರಾಗಲೇ ಕೊಡ ಮಾತ್ರ ಓಕೆ ಓಕೆ ಲೆಪ್ಪಲೈತೆ ಲೆಪ್ಪಲೇದ ನಗನ ಮೈಸಾಸುರ ನಾಚಿಸಿ ಬಾರಿ ಬರ್ಲಾಂಡು ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಇವಾಗ ಒಂಜಿ ಎಲ್ಲಿಯ ಬಹುಮಾನ ಕೊರ್ಕ ಥ್ಯಾಂಕ್ ಯು ಸೋ ಮಚ್ ಸೊ ನನಂಜಿ ಅವಕಾಶ ಉಂಟು ಏರ್ ಬಂದ್ಬಾರು ಒಂಜಿ ಅವಕಾಶ ಉಂಟು ಏರಂಡಲ್ಲ ಒಂಜಿ ಅವಕಾಶ ಜವನೇರು ನಮ್ಮೊಟ್ಟಿಗೆ ಜವನೇರು ಬಂದ್ಬಾರು ಅದರದಾದ ಅಂದಿಕೆ ಇಂದ ಮದುವೆ ಆದನದೆ ತಿನ್ನ ಪುಡಿ ದಿನ ಬುದ್ಧಿ ಆರೇನಾ ಪೋಡು ವಿಜಯಲಕ್ಷ್ಮಿ ಅಂದು ಆ ರೀಡ ಬರ್ಬಿಲ್ಲ ಕಾವಡು ಓಕೆ ವಿಜಯಲಕ್ಷ್ಮಿ ಜೊತೆಯಲಿ ಜೊತೆಯಲಿ ಇರುವೆನು ಹೀಗೆ ಎಂದು ಜೊತೆಯಲಿ ಇರುವೆನು ಹೀಗೆ ಎಂದು
ಜೊತೆಯಲಿ ಜೊತೆಯಲಿ ಇರುವೆನು ಹೀಗೆ ಎಂದು ಹೊಸ ಹರುಷವ ತರುವೆನು ಇನ್ನು ಎಂದು. ಎಂಥ ಮಾತಾಡಿದೆ ಎಂದು ನೀ, ಎಂಥ ಮಾತಾಡಿದೆ ನನ್ನ ಮನಸ್ಸಿನ ಭಾವನೆ ನೀನೇ ಹೇಳಿದೆ. ಜೊತೆಯಲಿ ಜೊತೆಯಲಿ ಇರುವೆನು ಹೀಗೆ ಎಂದು. ಪ್ರೀತಿಯಂದರೇನು ಎಂದು ಈಗ ಅರಿತೆನು, ಪ್ರೀತಿಯಂದರೇನು ಎಂದು ಈಗ ಅರಿತೆನು. ಸವಿನುಡಿಯಲಿ ತನು ಅರಳಿತು, ಸವಿಗನಸಲಿ ಮನ ಕುಣಿಯಿತು. ಒಲವಿನ ಈ ಮಾತಿಗೆ ಕರಗಿ ಹೋದೆ ನೋಟಕ್ಕೆ. ಕಡುವೆ ನಿನಗೆ ಬಾ ಪ್ರೀತಿ ಕಾಣಿಕೆ. ಜೊತೆಯಲಿ ಜೊತೆಯಲಿ ಇರುವೆನು ಹೀಗೆ ಎಂದು. ಜೊತೆಯಲಿ ಇರುವೆನು ಹೀಗೆ. ಹಾಲು ಜೇನು ಒಂದಾದ ಹಾಗೆ ನನ್ನ ನಿನ್ನ ಜೀವನ. ಹಾಲು ಜೇನು ಒಂದಾದ ಹಾಗೆ ನನ್ನ ನಿನ್ನ ಜೀವನ. ನೀನಗುತ್ತಲಿ ಸುಖವಾಗಿರೆ, ಆನಂದದ ಹೊನಲಾಗಿರೆ. ಬಾಳೆ ಸವಿಗಾನ ಹಾಲು ಜೇನು ಒಂದಾದ ಹಾಗೆ ನನ್ನ ನಿನ್ನ ಜೀವನ.
ಬಿಸಿಲಾಗಲಿ ಮಳೆಯಾಗಲಿ ನೆರಳಾಗಿ ನಾನು ಬರುವೆನು ಜೊತೆಗೆ. ಬಿಸಿಲಾಗಲಿ ಮಳೆಯಾಗಲಿ ನೆರಳಾಗಿ ನಾನು ಬರುವೆನು ಜೊತೆಗೆ. ಸವಿ ಮಾತಲಿ ಸುಖ ನೀಡುವೆ ಎಂದೆಂದಿಗೂ ಹೀಗೆ. ಹೂವಾಗಲಿ ಈ ಮೊಗವರಳಿ ಸಂತೋಷದ ಪರಿಮಳ ಚಲ್ಲಿ. ಹೂವಾಗಲಿ ಈ ಮೊಗವರಳಿ ಸಂತೋಷದ ಪರಿಮಳ ಚಲ್ಲಿ. ಹಾಯಾಗಿರು ಹಾಲು ಜೇನು ಒಂದಾದ ಹಾಗೆ ನನ್ನ ನಿನ್ನ ಜೀವನ. ತಾವರೆ ಮೊಗವೇತಕ್ಕೆ ಮೊಗ್ಗಾದ ಹಾಗೆ ಸೊರಗಿದೆ ಚೆಲುವೆ. ತಾವರೆ ಮೊಗವೇತಕ್ಕೆ ಮೊಗ್ಗಾದ ಹಾಗೆ ಸೊರಗಿದೆ ಚೆಲುವೆ. ಇಂದೇತಕ್ಕೆ ಮೌನವು ಹೀಗೇಕೆ ನೀನಿರುವೆ. ನೀನೇತಕ್ಕೆ ಬಾಡುವೆ ಕೊರಗಿ ನಾನಿಲ್ಲವೇ ಆಸರೆಯಾಗಿ. ನೀನೇತಕ್ಕೆ ಬಾಡುವೆ ಕೊರಗಿ ನಾನಿಲ್ಲವೇ ಆಸರೆಯಾಗಿ. ಹಾಯಾಗಿರು ಹಾಲು ಜೇನು ಒಂದಾದ ಹಾಗೆ ನನ್ನ ನಿನ್ನ ಜೀವನ. ನೀನಗುತ್ತಲಿ ಸುಖವಾಗಿರೆ ಆನಂದದ ಹೊನಲಾಗಿರೆ. ಬಾಳೆ ಸವಿಗಾನ ಹಾಲು ಜೇನು ಒಂದಾದ ಹಾಗೆ ನನ್ನ ನಿನ್ನ ಜೀವನ. ಯುಗ ಯುಗಗಳೇ ಸಾಗಲಿ ನಮ್ಮ ಪ್ರೇಮ ಶಾಶ್ವತ. ಗಿರಿಗಗನದೀರಲಿ ನಮ್ಮ ಪ್ರೀತಿ ಶಾಶ್ವತ. ನದಿ ಸಾಗರ ಕೆರಳಲಿ ನಮ್ಮ ಪ್ರೇಮ ಶಾಶ್ವತ. ಜಗವೇನೇ ಹೇಳಲಿ ನಮ್ಮ ಪ್ರೀತಿ ಶಾಶ್ವತ. ಯುಗ ಯುಗಗಳೇ ಸಾಗಲಿ ನಮ್ಮ ಪ್ರೇಮ ಶಾಶ್ವತ. ನಡುಗಲಿ ಭುವಿ ಬಿರಿಯಲಿ ನೀನೇ ಈ ಬಾಳ ಜೀವ. ಉರಿಯಲಿ ಕಿಡಿಸಿಡಿಯಲಿ ಏಕೆ ಈ ತಾಪ ಭಾವ. ಒಲವಿರುವುದು ತುಂಬಿ ಬಂದು ಮೈ ತುಂಬ ಮಿಲುಚಿದೆ. ಕೊಡನಾಡಿ ಪ್ರೀತಿ ನೀಡು ಈ ನಿನ್ನ ಪ್ರೇಮಿಗೆ. ಈ ಭೀತಿ ಇನ್ನೇಕೆ ಈ ದೂರಬೇಕೆ. ಯುಗ ಯುಗಗಳೇ ಸಾಗಲಿ
ನಮ್ಮ ಪ್ರೇಮ ಶಾಶ್ವತ. ಗಿರಿಗಗನವೇ ಬೀಳಲಿ ನಮ್ಮ ಪ್ರೀತಿ ಶಾಶ್ವತ. ನದಿ ಸಾಗರ ಕೆರಳಲಿ ನಮ್ಮ ಪ್ರೇಮ ಶಾಶ್ವತ. ಜಗವೇನೇ ಹೇಳಲಿ ನಮ್ಮ ಪ್ರೀತಿ ಶಾಶ್ವತ. ಯುಗ ಯುಗಗಳೇ ಸಾಗಲಿ ನಮ್ಮ ಪ್ರೇಮ ಶಾಶ್ವತ. ಭಯವ ಬಿಡು ನೀನು ನಿನಗಾಗಿ ಓಡೋಡಿ ಬಂದೆ. ಸುಖದ ಮಧು ನೀನು ಬದುಕಲ್ಲಿ ತಂಗಾಡಿ ತಂದೆ. ಅಮರ ಈ ಪ್ರೇಮ ಬರಲಾರದೆಂದೆಂದು ಸಾವು. ಕಹಿಸು ಈ ಮೌನ ಮನದಲ್ಲಿ ಏಕಿಂತ ನೋವು. ಈ ಪ್ರಾಣವೇ ಹೋಗಲಿ ಈ ಲೋಕವೇ ನೂಕಲಿ ಎಂದೆಂದು ಸಂಗಾತಿ ನೀನೇ. ಯುಗ ಯುಗಗಳೇ ಸಾಗಲಿ ನಮ್ಮ ಪ್ರೇಮ ಶಾಶ್ವತ. ಗಿರಿಗಗನವೇ ಬೀಳಲಿ ನಮ್ಮ ಪ್ರೀತಿ ಶಾಶ್ವತ. ನದಿ ಸಾಗರ ಕೆರಳಲಿ ನಮ್ಮ ಪ್ರೇಮ ಶಾಶ್ವತ. ಜಗವೇನೇ ಹೇಳಲಿ ನಮ್ಮ ಪ್ರೀತಿ ಶಾಶ್ವತ. ಆಹಾ ಹಾ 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 ಆಹಾ ಹಾ ಹಾ ಆಹಾ ಹಾ ಹಾ ಆಹಾ ಹಾ ಹಾ.
ಗಮನಿಸುವೊಮ್ಮೆ ನೀನು ಬಯಸಿಹೇ ನಿನ್ನೆ ನಾನು ನಂಬದೇಕೆ ದೂರುವೆ ನನ್ನನು ಹೃದಯದ ಮೂಲೆ ಮೂಲೆ ದಹಿಸಿದೆ ನಿನ್ನ ಜ್ವಾಲೆ ಇರಬಹುದೇ ಹೇಳು ಕರಗದೆ ಬರಬಹುದೇ ದಾರಿ ಮರೆಯದೆ ಬಿಸಿಯೇರದ ಉಸಿರು ನಾನು ನೀನು ಇರದೆ ಗಮನಿಸುವೊಮ್ಮೆ ನೀನು ಬಯಸಿಹೇ ನಿನ್ನೆ ನಾನು ನಂಬದೇಕೆ ದೂರುವೆ ನನ್ನನು Every morning I remember you Every noon, every night I'll be there for you